YouTube channel. Guys, ಎಂಕುಲಿನಿ ಪೊಳಲಿ ಟೆಂಪಲ್ ಪೋಂದುಲ್ಲ. ಪಂಡ ಜಾತ್ರೆಗೆ ಫಸ್ಟ್ ಟೈಮ್ ಪೋಪುನು ಪೊಳಲಿ. ಇತ್ತ ಪೋತುಜೆ ಎಂಕ್ ಇಂಚ ಪೋತ ಆನಿ ಪೋದಿತ್ತ ಇಕ್ ನವರಾತ್ರಿ ದಪ್ಪ ಪೋತೀನಿ. ಅಂಡ ಜಾತ್ರೆಗೆ ಇದು ಈತ್ ವರ್ಷ ಪೋತುಜೆ ಎಂಕುಲು, ಈ ಸರ್ತಿ ಪೋಪುನು. ಏತ್ ರಶ್ ಉಂಡು ಗೊತ್ತಿಜ್ಜಿ. ನೀ ಸಂಡೆಲ ಪೋದು ಏತ್ ಪೊರ್ತು ಆಪುಂಡು ಗೊತ್ತಿಜ್ಜಿ. ಬನ್ನಾಗ ಇತ್ತೆ 10 ಗಂಟೆ ಪಿದಾಡಿ ಎಂಕುಲು ಇಲ್ಲರ್ದು. ಅಮ್ಮ, ಎಂಕುಲು ಒಂಜಿ ಮರತ್ತ ಅಡಿಟ್ ಬತ್ತು ಕುಲ್ದ. ಅಲ್ಲ ಆಡ್ತಿನ ಚಪ್ಪಲ್ ಕಟ್ಟಾಂಡಿಗೆ ಐಕ್ ಅಣ್ಣಡ ಕಂಡ್ರೆ ಬಂಡ್ರಿ ಇಲ್ಲರ್ದು. ಆಯ್ ಬಣ್ಣ ಮುಟ್ಟ ನೆಟ್ಟ ಕುಲ್ಲೋಟು ದೊಂಬುಡಾಪುಜಿ, ಸೆಕೆ ಪುಂಡು, ದೊಂಬುತುಲ್ಲೆ ಗಾಯ್ಸ್. ಹಾಕೊಂಡು ಮೋನೆಗ್ ನೆರಳ್ಡು ಕುಲ್ಲು ಉಂಡಲ ಆಪುಜಿ. ಎನ್ನ ಐಲನರ್ ಇತ್ತೆ ಪೋಪುಣೆ ಉರ್ದುದೆ. ನಮ್ಮ ಕೈಲನರ್ ಪೂರ ಪಾರ್ದಿಲ್ಲ ಗೊತ್ತುಜ್ಜಿ. ಗೈಸ್, ಎಂಕ್ಲು ಇತ್ತೆ ಬಸ್ ಸ್ಟ್ಯಾಂಡ್ ಬತ್ತ. ನಾನು ಬಸ್ ಕಾತೊಂದುಲ್ಲ. ಪತ್ತೊಂಜಾರಕ್ಕೆ ಬಸ್ ಬೆದ್ರ ಮುಟ. ಬೆದ್ರಾಗ್ ಪೋದು ಬೊಕ್ಕ ಅಂಚಿ ಹೊರ. ಬನ್ನಿ. ಇತ್ತೆ ಬಸ್ ಬೆದ್ರಾವತಿನೇ ಇತ್ತೆ ಬಸ್ ತಿಳಿಯ. ಇತ್ತೆ ಪೊಳಲಿ ಬಸ್ ಜತ್ತಿನಿ. ಸಾಕು ಸಾಕು, ಎನ್ನ ಕಣ್ಣು ಬರ್ತದೆ ಲೆಕ್ಕ ತೋಜೊಂದುಂಡು. ಇತ್ತೆ ಮೋನೆ ಎಂಚ ಆತು? ದೂರ ಮಲ್ಲೆಗ್ ದಿನ ಅಲ್ಲ ಬರೋದು. ಅವ್ಲು ಇಂಚೆಪ್ಪುಂಡ. ಜನ ಉಲ್ಲೇರ್, ಫುಲ್ ಜನ ಉಲ್ಲೇರ್. ಇತ್ತೆ ಉಲಾಯಿ ಪೋಪುನ ಎಂಚ ಗೊತ್ತಿಜ್ಜಿ. ಏತ್ ಉಲಾಯಿಡ್ ಏತ್ ಜನ ಉಲ್ಲೇರ್ ಗೊತ್ತಿಜ್ಜಿ. ಎಂಕಲ್ನ ಮೋನೆ ಆಂಡ್ ಎಂಚ ದುಂಬು ಬಾ ಬಸ್ ಬರ್ತದೆ. ಇತ್ತೆ ಎಂಚ ಲಕ್ಕಿದೆ. ಈ ಶಾಲೆ ಐತಿ. ಈ ಶಾಲೆ ನಿಂತಿದೆ. ಪ್ರಸಾದ ಮಲ್ಪ ಒಂಜಿ ಹೋಗ್ಲೈನ್. ಹಾ, ಮಲ್ಪ ಒಂಜಿ ನಿಕ್ಕಿದಾದ ಗೊತ್ತಿಪ್ಪರ ಅಲ್ಪ ಅಂತಡ. ಹೂವಿನ ಪೂಜೆ 100 ರೂಪಾಯಿ. ಹೂವಿನ ಪೂಜೆ. ಕೊರ್ಪೆರದ ಪ್ರಸಾದ. ಕಡೆಯಲ್ಲ ಹಾಲು ಪೂತ ಪೂಜೆ ಬರೆ ಬರೆ ಪೋಯಿನ. ಆತು ಜನ ಇಜ್ಜಿ, ಪನ್ಪುನ ಆತು ಇಜ್ಜಿ. ಇನ್ನು ಲಾಸ್ಟ್. ಐನಾ? ಲಾಸ್ಟ್. ಲಾಸ್ಟ್ ಹತ್ತು ಬನ್ಯ. ವಿಡಿಯೋ. ಬೊಕ್ಕ ಮಂಡ್ಯದ ಹಿಂದುಲೇನೆ ಜೀವ ಜೀವ. ಬೆಚ್ಚ. ಅವು ಸೊ ಐಕ ಲೈನ್ ಉಂಡು, ಐಕೊಂದು ಗೊತ್ತು ಜಂಗುಲ್ ಅಂತ್ಯ. ಕಾರ್ ಬೆಚ್ಚ. ಎಂಕ್ಲ ನಾನು ಎಂಕ್ಲ ಬತ್ತ ನಾನು ಅವನಸಿಗೆ ಹೋಗೋಣ. ಸೆಕೆಟ್ ಸಾಕಾದ್ ಚಿನ್ನ ಸೆಕೆ. ಲಕ್ಕಡಿ ಬೆಚ್ಚಲ. ಮನಸ್ಸಿಗೂ ಅಲ್ಲ. ಅಲ್ಪ ಅಲ್ಪ. ಐಸ್ ಒನಸ್ಸಿಗೆ ಬತ್ತ ಇಂಕುಲು ಸಂತೆ ಬ್ರಾಂಚ್ ಇಟ್ಟು ನನ್ನ ಕೊಡಿ ಸಂತೆ ತಿಕ್ಕದೆ. ಮಸ್ತ್ ಲೈನ್ ಇಂಚಬೋದು ಇಂಚಬೋದು ಮನಸ್ಸು ಅಂಡ ಜನ ಇಜ್ಜಾರು. ಹ? ಮೊಲನಸ್ ಅವೇ ನೆಕ್ಲೈನ್ ಅನಸ್ ಮಲ್ಪರೆಗ. ಒನಸ್ ಮಲ್ತಂದುಲ್ಲ. ಗೈಸ್, ಎಂಕಲ್ ಒನಸ್ ಎಂಕಲ್ ನನ್ನ ಸಂತೆ ತಿಕ್ಕ ಈ ದೊಂಪು ದಾಲ ಬುಡ್ಚಿಂದ ತುಂಬುಂಡು. ಸಂತೆ ದಾದಲ್ ಸಂತೆ. ಸಾರ್ಥ ತಿರ್ಗುನು ಮಾಡ್ತದ ಅದಕ್ಕೆ ತೊಂದರೆ. ಸೆಕೆ ಒಂಚೂರು ಗಾಳಿಲ ಬರ್ತೀವಿ. ಬಚ್ಚಂಗ ಲಾಸ್ಟಿಗೆ ತೊಂಡ. ದೊಂಬು ಹೊಂಡ ದುಂಬು ದಾಲ ಬೊಡ್ಚಿಂದ ಸಂತೆನೆ ಇಜ್ಜಿ ಕೊಬ್ಬುನ ಅಂಜೋಜು ನಮಕ್ಕು ಕೆಟ್ಟಕ್ಕೆ ಬಿತ್ತ ಕಂಟಿ ಅಕುಲ ನ್ಯಾಪ ನನ್ನ ಚೆಂಡುಗು ಬರ್ಪೇರ. ಗೋಳಿ ಸೋಡ. ಗೋಲಿ ಸರ್ದಿಗಲ್ಲ ಅವು ನಮ್ಮ ಇಂಚೆನೆ ಜ್ಯೂಸ್ ಯಾನ್ ಜಾಂಬೂರು ಬರ್ತಿತ್ತು ಜಾಂಬೂರು ಐಟರ ಕುಲ್ಲೋಡು ಮಾರು ನಮಕ್ಕಿತ್ತೆ ಕೆವಿತ ಬೋಡತ್ತ ಉಂಟು. ಒಳ್ಳೆದುಡು ಹಾಂ ಅಲ್ಪ ಬತ್ತೀನಿ ಅಲ್ಪ ನೆಟ್ಟದ ಹಾಲ ಇಜ್ಜಿ ಗಾಯ್ಸ್ ಗೊಬ್ಬರ ಇದ್ರು ಮಾತ್ರ ಜ್ಯೂಸ್ ಬಂದು ಇಂಜಿನ್ ಅಲ್ಲಿ ನೀರಿಲ್ಲ ಇದ್ದ. ಬಚ್ಚಂಗ ಇದೆ ಪೀಸ್ ಪೀಸ್ ಅಮ್ಮ. ಪೂರರೆ ಮಲ್ಲಿಗೆ ಉಂಟು ತರೆಟ್ಟು. ಎಂಕ್ಲೆಗ್ ಮಾತ್ರ ತಿಕ್ಕುದಿಜ್ಜಿ ಓಲ್ಲ ಮಲ್ಲಿಗೆ. ಅಗುಲು ಇಲ್ಲರ್ದೆ ದಿವ ಇದ್ದೀರ ತುಂಗುಲು ಕೊರ್ನೆ ಗೊತ್ತಿಜ್ಜಿ ಟೆಂಪಲ್. ಎಂಕ್ಲೆಗ್ ಒಂಜಿ ತುಂಡುಲ ತಿಕ್ಕುದಿಜ್ಜಿ. ಪುಗ್ಗೆ ಪುಗ್ಗೆ ಮುಂದೆ ಉಪ್ಪುಂಡು ಮಾತ ಕೊಟ್ಟಿಲ್ಲ. ಏತವು ಒಂಜೆಕ್. ಅವೇ. ಶರ್ಮಿಲೆಲ್ಲ ನಮ್ಮ ಫ್ರೆಂಡ್ ಇದು ಮನೆ ಉಂಟು. ಎಂಕಿತ ಕೆಬಿತ ಬೋಡತ್ತ. ಒಲ್ಪ ಉಂಡು ಕೆಬಿತ ನಿನ್ನ ಅಜ್ಜ ಫ್ಯಾನ್ಸಿ ಬೋದ್ಗೆ ತೊಂದ್ರೆ ಮಾಡ್ಲಿ. ಫ್ಯಾನ್ಸಿ ಬೆದ್ರಡಿಚ್ಚ. ಐನೇ ನಿಮಿಷ ಎರಡು ಜಾಸ್ತಿ ಇಜ್ಜಿ. ಅವ ಹಬ್ಬ ಮಾಲ್ನ ಫ್ರೆಂಡಿಗೆ ನನ್ನ ಇಲ್ಲಿಗೆ ಅಂಚ ಅಡೆಗೆ ಪೋಂದಿಲ್ಲ. ಹಬ್ಬ ಗೈಸ್, ಸಂತೆ ದಾಲ ಇಜ್ಜಿ ಇಂಕ್ಲೆ. ಸಂತೆ ಇಂಕ್ಲೆಗ್ ಗೆತ್ತೊಂಡ್ರೆ ಇತ್ತುಂಡು. ನನ್ನೆಲ್ಲ ಬೈದಿದ್ದು ಸಂತೆ ಸಂತೆ ಎಲ್ಲ ಒಂಜಿ ರಥಕ್ಕು ಚೆಂಡಿಗೆ ಪೂರ ಬರುವ ಅಂದ್. ಅದಕ್ಕೆ ಬರ್ರ ಆಪುಜಿ ಈಗ ಅಂಚ ಬೇಗ ಬೈದ. ಹಲೋ, ಹೋಲ ನಾನಿನ್ನೆಲ್ಲ ಬರೋದಿಲ್ಲ. ಅಪ್ಪ, ಇಲ್ಲಿ ಒಂದು ಆಶ್ರಮಗೆ ತೋಜಿ ತೋಜಿಜಿನತ್ತೆ. ಅಪ್ಪ, ಅಲ್ಲೊಂದು ಆಶ್ರಮ ಅಲ್ಲ? ಅಟಲ್ಯವ. 100 ರೂಪಾಯಿಗೆ ಮೀಡಿಯಮ್. ಯಾವ ಪತ್ತೊಂಡ್ರೆ ದುನ್ನ. ಯಾನ ಯಾನ ಮಾತು ಐವ ಕೊಡ್ತೀಯ? ಐವನ ದಾಲ ಹಚ್ಚಿ ಬಣ್ಣ ಒಂಚೂರು ಮಲ್ಲನಿಗೆ ತಂದು 100 ರೂಪಾಯಿ ತಗೊಂಡ ಅದ್ಯಾವ? ಅಲ್ಲ, ಯಾವ ವಿಡಿಯೋ ಕಮ್ಮಿ ಆಗ್ತದೆ. ಇನ್ನು ಇಂಗ್ಲೀಷ್ ವಾ ಮರ ಪೋಯ್ ಮಾರೆ ನಿಕ್ಲಿಂದ ಆಯ್ತು ಗಲಾಟೆ. ಜ್ಯೂಸ್ ಬರ್ಸ ಐಸ್ ಕ್ರೀಮ್ ಓಲಾಪುನ ಓಲಾಪುಣ್ ಓ ಏನ ಶಾಪ್ ಬೇ ಜ್ಯೂಸ್ ಯಾರ ಎಂಕ್ ಜ್ಯೂಸ್ ಏನು ಏನು? ಐಸ್. ಎಂಕ್ ಜ್ಯೂಸ್. ಜ್ಯೂಸ್ ಜ್ಯೂಸ್ ಅನ್ನ ಜ್ಯೂಸ್ ಐಸ್. ಬರ್ಸಿ ಐಸ್ ಕ್ರೀಮ್ ಆದ್ರೆ ಹೌದೇ? ಚೊಕೊಬರವ ಚೊಕೊಬರವ ಚೊಕೊಬರವ್. 10 ರೂಪಾಯಿ, 20 ರೂಪಾಯಿ, 25 ರೇಟ್. ಮೂರು ಬೇರೆ. ಗೈಸ್, ಎಂಕ್ಲ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ. ಹಾಲು ಎತ್ಕೊರ್ನೆ ಪಾಪ. ಎಂಕುಲು ದಾಲ ಗೆತ್ತೊಂದಿಲ್ಲ. ಬಚ್ಚಂಗ ಒಂಜಿ ಮಾತ್ರ ಗೆತ್ತೊಂದು. ಒಂದು ಪುನೇ ಜ್ಯೂಸು. ಸೆಕೆಟ್. ಗೈಸ್, ಎಂಕಲ್ಲ ಅಂಡ್ ಎಂಕಲ್ ಇತ್ತೆ ಬೆದ್ರಾರ್ದು ಬತ್ತಿನಿ, ಅಶುತ್ರ ಹೊತ್ತು ಜತ್ತಿನಿ ಇತ್ತೆ. ಇತ್ತೆ ಎಂಚ ಆತು? ಯಾಲ್ ಪಾತೆರ್ನಲ್ಲ ಅಶ್ವಿತ. ಪಾತೆರೆ ನಂಚ. ಅಂಚ ಪಾತೆರಿ. ಅಂಚದ ಬತ್ತಿ ಬೊಕ್ಕ ದಾದ ಪಂಡ ಗೈಸ್, ಎಂಕುಲು ಕಾಸ್ ಕೊರ್ದು ಮಲ್ಲಿಗೆಗೆ ಗೆತೊನ್ನಿ, ಎಂಕ್ಲೆಗ್ ಮಲ್ಲಿಗೆ ತಿಕ್ಕದಿಜ್ಜಿ. ಅಂಚನೆ ಪಾತೆರ್ನು. ಅವಲ್ನ ಫ್ರೆಂಡ್ ಇತ್ತಲ್ಲ, ಅಲ್ 100 ರೂಪಾಯಿ ಕೊರ್ದು ಗೆತ್ ಕೊರ್ನಿ ಎಂಕ್ಲೆಗ್ ಮಲ್ಲಿಗೆ. ಬೊಕ್ಕ ಐಸ್ ಕ್ರೀಮ್ ಲಾಲಿಗೆ ಕೊರ್ನಿ. ಎಂಕುಲು ದಾಲ ಗೆತ್ತೊಂದು, ಎಂಕುಲು ಒಂಜಿ ಬಚ್ಚಂಗಾಯಿ ಗೆತ್ತೊಂಡು, ಅವ್ಲು ಬಚ್ಚಂಗಾಯಿ ಮಾತ್ರ. ಬೊಕ್ಕ ಬೆದ್ರಡ ತಿಂಡ್ರಲ್ಲ, ಜ್ಯೂಸ್ಲ ಗೆತ್ತೊಂದು. ಹಬ್ಬ. ಫ್ಯಾನ್ಸಿ ಪೂರ ಅವ್ರು. ಅವು ದಾಲ ಇತ್ತಿಜಿ. ಅಂಚ ದಾಲ ಗೆತ್ತೊಂದಿಜ್ಜ. ಗೈಸ್, ಎಂಕುಲು ಇಲ್ಲ ಅಲ್ಪ ಬತ್ತ ನಾನೆಲ್ಲ ಭವಾನೆಲ್ಲಗೆ. ಎಂಕುಲು ಈ ವಿಡಿಯೋ ನೀಡಾಗ ಎಂಡ್ ಮಲ್ತೊಂದುಲ್ಲ. ಬೊಕ್ಕ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್ ಗಾಯ್ಸ್.